ಮಾತ್ರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ವ್ಲಾಗ್ಸ್ ಮಾತಿಲ್ಲ ಇಂಶೋಲ್ಲ ನಾನು ನಮಸ್ಕಾರನೇ ಪನ್ಪಾವೆ ಲೇಪ ನಾನು ಗುಡ್ ಮಾರ್ನಿಂಗ್ ಪನ್ಪುನು ಗುಡ್ ಆಫ್ಟರ್ನೂನ್ ಪನ್ಪುನು ಗುಡ್ ಈವ್ನಿಂಗ್ ಪನ್ಪುನು ನಿಕುಲ್ ಓವರ್ ಟೈಮ್ ಉಡ್ತು ನೆನ್ನ ವಿಷ್ಣಿಗಳಿಗೆ ಸರಿ ಅಪ್ಪಜಿ ಸೊಂಚಾದು ನಮಸ್ಕಾರ ಮಾತಿರಗ್ಲೇ ಇಟ್ಟೆ ಉಂಡು ಸೊ ದಾದ ಪಂಡ ಇನಿ ಸಂಡೇ ಮ್ಯಾರೇಜ್ ವ್ಲಾಗ್ ತು ಯಾರು ಮಾತಿಲ್ಲ ನಾನು ಒಂಜಿ ರಿಸೆಪ್ಷನ್ ವ್ಲಾಗ್ ಬರರೆ ಉಂಡು ಹೆಂಗೆ ಗೊತ್ತುಜಿ ಆಯ್ತ ಏತು ವಿಡಿಯೋ ಉಂಡು ಎನ್ನ ಮೊಬೈಲ್ ನಂದು ಫಸ್ಟ್ ಓಡು ದಾಲ ತೂತುಜಿ ಏತು ಪೂರ ಅಂದು ಬಟ್ ರಿಸೆಪ್ಷನ್ ಮಾತ್ರ ನಿಜವಾದ ಮಸ್ತ್ ಗ್ರ್ಯಾಂಡ್ ಆದಾತುಂಡು ನನ್ನ ಗ್ರ್ಯಾಂಡ್ ಆದಾದ ಪುನಗೆ ಎಂಕುಲು ಎಂಚ ಬಿಸಿ ಟುಪ್ಪ ನಿಕುಲು ಎನ್ನಲೆ ಸೊಂಚಾದಿತ್ತೆ ನಡೆ ಏತು ವಿಡಿಯೋಸ್ ಉಂಡು ಒಂದು ಎಂಕೆ ಗೊತ್ತಿಜಿ ದಯಪಂಡ ರಿಸೆಪ್ಷನ್ ದ ಪೂರ ಯಾನ್ ಪಂದಿತ್ತಿಜಿ ಎರಡೆಲ್ಲ ವಿಡಿಯೋ ಮಂತೊಂದು ಪ್ಲೇಂದು ಸೊ ಏತುಂಡು ಗೊತ್ತಿಜಿ ಏತುಂಡು ಯಾನ್ ಆತೇನೆ ಪಾಡ್ವೆ ನಿಕುಲ್ ತೂಲೆ ಇಂಪಾರ್ಟೆಂಟ್ ಒಂಜಿ ರಡ್ಡು ಮೂಜಿ ಉಪ್ಪು ಡೆಫಿನೆಟ್ಲಿ ಅವೇ ಯಾನ್ ಪಾಡ್ವೆ ಬೊಕ್ಕದಾದ ಪಂಡೆ ನೀ ಸಂಡೇ ಐತೆ ಸಂಡೇ ಈವ್ನಿಂಗ್ 6:30 ಅಣ್ಣ ಟೈಮ್ ಪಂಡೆ ನನಗೆ ಒಟ್ಟು ಇತ್ತ ಎಂಕುಲ್ ಮಾತೆಲ್ಲ ಪಿದಾಯ್ ಪೋಂದುಲ್ಲ ಆಲ್ರೆಡಿ ಒಂಜಿ ಕಡೆ ಪೋದು ಪೋದು ಬತ್ತದಿತ್ತೆ ಅವೇ ಡ್ರೆಸ್ ಯಾಂದಾಲ ಚೇಂಜ್ ಮನ್ಪುಜಿ ಅಂಚನೆ ಪಿದಣ್ಣ ದೂರ ಪೋಂದುಲ್ಲ ಪಣ ಜಸ್ಟ್ ಟೈಮ್ ಪಾಸ್ ಇಂಚನೆ ಮೊಲಕ್ ಪೋಂದುಲ್ಲ ಸೊ ಇಂಕಲ ಸಂಡೇದು ಈವ್ನಿಂಗ್ ದಾದ ಪೂರ ಮಲ್ತಾ ಓಡೆ ಪೂರ ಪೋಯ ನಿಂಕಲ್ ನೋಟಿನಿ ಶೇರ್ ಮತ್ತೆ ಸೊ ಲೆಟ್ಸ್ ಸ್ಟಾರ್ಟ್ ದ ವ್ಲಾಗ್ ಅತ್ತೆ ವಾಚ್ ಪಾಡರೆ ಉಂಡು ಆಕ್ಚುಲಿ ತನಿಷ್ಲ ಇನ್ನ ಹಸ್ಬೆಂಡ್ಲ ನಾನೆಲ್ಲ ಮೀತಿಚೇರು ಸೊ ಆಕುಲು ಮೀ ಪುನಃ ಕಾತೊಂದುಲ್ಲೆ ಯಾನ್ ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ಬೊಕ್ಕ ಎನ್ನ ಸಿಸ್ಟರ್ ಇನ್ ಲಾ ನಮ್ಮ ಮಕ್ಕಳು ಶ್ರಾವ್ಯ ವಿ ಆಲ್ ಫೋರ್ ಆರ್ ಗೋಯಿಂಗ್ ಅಂದ್ ಎನ್ನದ ಸೊ ಓ ಲೆಫ್ಟಿಗೆ ಪಾಡುಜಿ ಯಾನ್ ನಿಕಲಿಗೆ ಒಂಜಿ ಪನ್ಪೆ ಒಂಜಿ ವಿಷಯ ನಾನು ಶೇರ್ ಮನ್ಪೆ ಯಾನ್ ಏಪಲ ವಾಚ್ನ ರೈಟ್ ಹ್ಯಾಂಡ್ ಕಟ್ಟುನು ರೈಟ್ ಹ್ಯಾಂಡ್ ದಾಯಿ ಕಟ್ಟುನ್ ಪಂಡ ಒಂಜಿ ಎನ್ನ ರೈಟ್ ಹ್ಯಾಂಡ್ ಒಂಚೂರು ಡಿಫೆಕ್ಟ್ ಉಂಡು ದಾದ ಪಂಡ ಯಾನ್ ಒಂಜಿ ಮಲ್ಲ ಆಕ್ಸಿಡೆಂಟ್ ಆದಿತ್ತುಂಡು ಬೈಕ್ ಬೂರ್ದು ಮೊನೆ ಪೂರ ಸ್ಕ್ರಾಪ್ ಆದಿತ್ತುಂಡು ಬೊಕ್ಕ ಏನ ಒಂದು ಹ್ಯಾಂಡ್ ಫ್ರಾಕ್ಚರ್ ಆದಿತ್ತುಂಡು ಸೊ ಒಂದು ಹ್ಯಾಂಡ್ ದ ಶೇಪ್ ಆತ ಕರೆಕ್ಟ್ ಇಜಿ ನಿಕುಲ್ ನೋಟಿಸ್ ಮಂತಾಡ ತುಲೆ ಇಂಚ ಒಂಜಿ ತರ ಉಂಡು ದಿಸ್ ಇಸ್ ಕರೆಕ್ಟ್ ಒಂದು ಸ್ಟ್ರೈಟ್ ಉಂಡು ಬಟ್ ಸಿ ದಿಸ್ ಇಸ್ ಲೈಕ್ ದಿಸ್ ಒಂಚೂರು ಕ್ರಾಸ್ ಉಂಡು ಡಾಕ್ಟರ್ ಫ್ರಾಕ್ಚರ್ನು ಸರಿ ಮನ್ಪುನಾಗ ಪಣಾಕುಲು ಕರೆಕ್ಟ್ ಅದು ಕುಲ್ಲೋಡು ಒಂದು POP ಪಾಡ್ನಾಗ ಪೂರ ಏನು ಮಸ್ತ್ ಕಲ್ಕುದು ಮಸ್ತ್ ಬುಳ್ತುದು ಅವ್ರಿಗೆ ಮಸ್ತ್ ಕಷ್ಟ ಕೊಡ್ತಾರೆ ಡಾಕ್ಟರ್ಗೆ ಸೊ ಆ ಪನ್ಪೆ ನಿನ್ನ ಕೈ ಸರಿ ಕುಲ್ದು ಜಾವ ಬೋ ನಿಕ್ ಸ್ಟ್ರೇಟ್ ಬರ್ಪು ಜಾವ ಅಂಚ ಇಂಚ ಪಂಡು ಬೇರೆ ಆ ಜೋಕ್ ಪಂಡಿರ ಸೀರಿಯಸ್ ಪಂಡರ ಹೆಂಗೆ ಗೊತ್ತುಜಿ ಬಟ್ ಸೀರಿಯಸ್ ಅದೇ ನನ್ನ ಕೈ ಕ್ರಾಸ್ ಉಂಡು ಸೊ ನಾವೇನು ಒಂಚೂರು ಹೈಟ್ ಮನ್ಪರಿ ಬೋಡ ಅದು ಗೊತ್ತೇ ಆಪುಜಿ ಬಟ್ ಸೀರಿಯಸ್ ಅದೆಲ್ಲ ಡೀಪ್ ಅದು ಅಬ್ಸರ್ವ್ ಮಾಡ್ತಾಡೆ ಹೆಂಗೋ ಒಂಜಿ ಫೀಲ್ ಉಂಡು ಇನ್ನು ಓ ಮುಲ್ಪ ಒಂಚೂರು ಕ್ರಾಸ್ ಉಂಡತ್ತ ಕೈ ಸೊ ಅಂಚಾದು ಯಾನು ಈ ವಾಚ್ ರೈಟ್ ಹ್ಯಾಂಡಿಗೆ ಪಾಡ್ವೆ ಟು hide it ದಾದ ಪನ್ಪೆ ನೆನ ಕಣ್ಣ ನೇಪಲ ಪನ್ಪೆ ಡಿಫೆಕ್ಟ್ PC ಅಂತ ಸೊ ಅಂಚ ಯಾನು ರೈಟ್ ಹ್ಯಾಂಡ್ಗೆ ಜಾಸ್ತಿ ವಾಚ್ ಪಾಡ್ವೆ ಈ ಕೈ ಬೋಡಣ್ಣ ಅಂಚನೆ ಖಾಲಿ ಬಿಟ್ಪೆ ಬಟ್ ದಿಸ್ ಹ್ಯಾಂಡ್ ಕಂಪಲ್ಸರಿ ದಾದಣ್ಣಲ್ಲಿ ಒಂಜಿ ಬೋಡಿ ಜನ ನಮ್ಮ ಮನಸ್ಸು ಇಡೀ ದಿನ ಒಂದೊಂದು ಜನ ಕೈ ಕ್ರಾಸ್ ತೋಜುಣ ಬೇತಕಲೆಗೂ ಹಂಚಾಪುಂಡು ಸೊ ಬಲೆ ನಿಂತು ವ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ ಪ್ಲೀಸ್ ಮಾತ್ರ ಶೇರ್ ಮನ್ಪುಗ ಓಕೆ ಎಂಕುಲು ಫೈನಲಿ ಸಿಟಿ ಸೆಂಟರ್ ಬತ್ತದು ರೀಚ್ ಆಯ ಆರೆಂಜ್ ಕಲರ್ ಟೀ ಶರ್ಟ್ ಪಡ್ದು ನಾವೇ ಯಾನ್ ಪಿಂಕ್ ಡ್ರೆಸ್ ಪೋಪೆ ಐಟೆ ಪೋಪೆ ಅನ್ಪಂಡೆ ಬೊಕ್ಕ ಹಿಂಗೆ ದಾದ ಅನ್ಪಂಡ ಪೂರ ಡ್ರೆಸ್ ಚೇಂಜ್ ಮಾಡ್ತಿದ್ದೀರಿ ಯಾವ್ದು ಐ ಚೇಂಜ್ ಮನ್ಪರೆ ಬಲ್ಲಿ ಅನ್ಪಂಡದು ಫೀಲ್ ಆಂಡು ಸೊ ಹಂಚದು ಪಿರ ಒಂಜಿ ಬೇತೆ ಟೀ ಶರ್ಟ್ ಚೇಂಜ್ ಮಂತದ್ ಪೋಯೆ ಆ್ಯಂಡ್ ಸಿ ತನೀಶ್ ಹಿಸ್ ಸೇಯಿಂಗ್ ಹಾಯ್ ಆಯ್ನ ಸ್ಟೈಲರ್ ಹಾಯ್ ಪನ್ನೊಂದುಲ್ಲೆ ಸೊ ಸಿಟಿ ಸೆಂಟರ್ ಒಂದು ಕುಡ್ಲದ ಸಿಟಿ ಸೆಂಟರ್ ಮಾತೆಲ್ಲ ತೂದುಪ್ಪರು ಬಟ್ ಪಿರೋರ ಏರಾಂಡೆಲ್ಲ ಬೇತೆ ಓಡಿತ್ತು ತೂದಿತ್ತು ಜಡ ಅಂದ್ರೆ ಜಸ್ಟ್ ಒಂಜಿ ವ್ಯೂನು ತುಚ್ಪ ಆ್ಯಂಡ್ ಸಂಡೇ ಇಸ್ ಆ್ಯಕ್ಚುಲಿ ಅ ಬಿಸಿ ಡೇ ಆದಪ್ಪುನು ಒಂದು ದಾಲ ಇಜ್ಜಿ ಜನ ಮಸ್ತ್ ಗಜಿಬಿಜಿ ಉಪ್ಪುನು ಮಸ್ತ್ ಜನ ಬರ್ಪೇರು ಅಥವಾ ಇಂಚ ಒಪ್ಪು ಪೂರ ಸ್ಪಾರ್ಡ್ ಉಲ್ಲೆರ ಅಂದ ಸ್ಪಾರ್ಗೆ ಏಪಲ ಕಾರ್ ದಿಯರನೆ ಆಪುಜಿ ಆತು ಜನ ಒಪ್ಪೇರು ಸ್ಪಾರ್ಡ್ ಎಂಡ್ ಬಿಲ್ಲಿಂಗ್ ಮನ್ಪಾರೆ ಪುನಾಗ ಫುಲ್ ಕ್ಯೂ ಪುನು ಸೊ ಎಂಕುಲಿತ್ತೆ ಒಡೆ ಬೈದ ಗೊತ್ತುನೆ KGF ಮೂವಿಗೆ ಬೈದ ಸಡನ್ ಅದು ಡಿಸೈಡ್ ಮಂತದು KGF ಪಾರ್ಟ್ 2 ತುವರೆ ಚಾಪ್ಟರ್ 2 ತುವರೆ ಆ್ಯಂಡ್ ಬೈದ ಐ ಆಮ್ ರಿಯಲಿ ವೆರಿ ಎಕ್ಸೈಟೆಡ್ ಟು ವಾಚ್ ದಿಸ್ ಮೂವಿ ಮಸ್ತ್ ದಿನರ್ದಿಂಚಿ ಕಾತೊಂದಿತ್ತೆ ಸೊ ಫೈನಲಿ ಹಿಯರ್ ಇಟ್ ಈಸ್ ಐ ಆಮ್ ವಾಚಿಂಗ್ KGF ಮೂವಿ ವಿತ್ ಮೈ ಹಸ್ಬೆಂಡ್ ವಿತ್ ಮೈ ಸನ್ ಆ್ಯಂಡ್ ವಿತ್ ಶ್ರಾವ್ಯ. And this is next day Monday morning enku movie idu bannaga it was 12:45 bati kule show ku jetta this is next day morning kushi gisiro par pavno onje prayatna aita pura drama tulave itu mone tuleke puli Allow board like calcium. Korle dear. Sit.
ಅಬ್ಬಾ Good girl. She good girl. And ಒಂದು ಮಂಡೇ ಈವ್ನಿಂಗ್ ಒಂಜಿ 5 o'clock ದಾದನ ಆತನ ತುಳು ಏತ್ ಕತ್ತಲೆ ಉಂಡು ಜೋರ್ ಬರ್ಸ ಬರೋಂದುಂಡು ಏತ್ ಜೋರ್ ಬರೋಂದುಂಡು ವಿತ್ ಸೌಂಡ್ ಕೇನ್ವರ ತುಳೆತ್ತೆ. KGF ಮೂವಿನೇ ಇಂಕಲು ಸಂಡೇ ನೈಟ್ ತುಳಿ ಲೇಟ್ ನೈಟ್ ಮೂವಿ ತೋದು ಬರ್ತೀನಿ. ಸೊ ಸಂಡೇ ಅದು ಮಂಡೇ ಅದು ಟ್ಯೂಸ್ಡೇ ಅದು ವೆನ್ಸ್ಡೇ ಅದು ಇಜ್ಜಿ ವೆನ್ಸ್ಡೇಡೆ ಉಳ್ಳೆ ಅದು ವೆನ್ಸ್ಡೇನಿ. ಸೊ ಸಂಡೇ ನೈಟ್ ಆಯ್ ಬೊಕ್ಕ ಬತ್ತೆ ಜೊತೆ ಐತೆ. ಸೊ ಮಂಡೇ ವ್ಲಾಗ್ ಒಂಚೂರು ಕ್ಯಾಪ್ಚರ್ ಮಂತದಿನ ತೂಯರ್ ನಿಕುಲು. ಟ್ಯೂಸ್ಡೇ ಅಂತೂ ವಿಡಿಯೋ ಮಲ್ಪನ ಪ್ಲಾನ್ಸ್ ಇತ್ತುಜಿ. ವಿಡಿಯೋ ಮೊಬೈಲ್ ಬಿಟ್ಟಿದೆ ಬಟ್ ವಿಡಿಯೋ ಮಲ್ಪನ ಪ್ಲಾನ್ಸ್ ಇತ್ತುಜಿ ಆ್ಯಂಡ್ ಎಡಿಟಿಂಗ್ಲ ಮಂತಿದ್ದುಜಿ. ವಿಡಿಯೋ ಮಲ್ಪರೆ ಕೆಲವರ ಮಸ್ತು ಮನಸ್ಸು ಹಾಕೊಂಡು ಕೆಲವರ ಮಸ್ತು ಉದಾಸೀನ ಹಾಕೊಂಡು. ಸೊ ಟ್ಯೂಸ್ಡೇ ಉದಾಸೀನದ ಮೂಡು ಹಿಡಿತೆ ಅದು ವಿಡಿಯೋ ಮಂತಿದ್ದುಜಿ ಆ್ಯಂಡ್ ಎಡಿಟಿಂಗ್ ಪಾಟ್ಲ ದಾಲ ಆತುಜಿ ನನಲ ಕೆಲವು ಪೂರ ಪಾಡರೆ ಉಂಡು ಬಟ್ ಓಲ ಎಡಿಟಿಂಗ್ ವರ್ಕ್ಲ ಮಂತಿದ್ದುಜಿ ನಾನು ನನ್ನ ಮನ್ಪೋಡ ಆತೆ. ಸೊ ಕೆಲವರ ಅಂಚೆನೆ ಕೆಲವರ ಮಸ್ತ್ ಜೋಶ್ ಉಪ್ಪುಂಡು ವೀಡಿಯೋಸ್ ಮನ್ಪೋಗ ಎಡಿಟಿಂಗ್ ಮನ್ಪೋಗ ರಪ ಪಾಡ್ಗ ಅದು ಕೆಲವರ ಅಯ್ಯೋ ಏರ್ ಎಡಿಟಿಂಗ್ ಮನ್ಪೇರಪ್ಪ ಒಂದು ಏರ್ ಟೈಮ್ ಸ್ಪೆಂಡ್ ಮನ್ಪೇರಿತ್ತೆ ಅಂತ ಆಪುಂಡು. ಸೊ ಅಂಚೆ ಅದು ಪಾಡ್ವೆ ವೀಡಿಯೋಸು ಡೋಂಟ್ ವ್ಯಾರಿ ಡೆಫಿನೆಟ್ಲಿ ಪಾಡ್ವೆ ಒಂಚೂರು ಕಾಪಾಯಿ ಆತೆ ಮದ್ಮೇದ ಮುಟ್ಟ ತೂಯರತ್ತೆ ನಾನು ಒಂಜಿ ರಿಸೆಪ್ಷನ್ ವ್ಲಾಗ್ ಒಂಜಿ ಪೆಂಡಿಂಗ್ ಉಂಡು. ಸೊ ಇದು KGF ಮೂವಿದ ಬಗ್ಗೆ ಹೆಂಗೆ ಪನೋಳು ಮಸ್ತ್ ಈ ತುದ್ದ ಪೂರ ಪನ್ಪುಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ್ ಮನ್ಪೆ. ಮೂವಿ ವಾಸ್ ಆಸಮ್ ಆದಿತ್ತು ಏರಿಗೆ ಇಷ್ಟ ಅಂತ ಇಷ್ಟ ಗೊತ್ತುಜಿ ಪುಣ್ಣ ಇನ್ನೊಟೇನ ಹಸ್ಬೆಂಡ್ ಇತ್ತೇರು ಪೂರ ಇತ್ತೇರದೆ. ಸೊ ಹೆಂಗಂತೂ ಮಸ್ತ್ ಇಷ್ಟ ಅಂಡು ನಡುಟ್ಟು ಪೂರ ಕಲ್ಕೊಂಡಿತ್ತೆ. ಬಟ್ ವಿಸಿಲ್ ಒಂಜಿ ಪಾಡ್ರೆ ಬರ್ಪುಜಿ ವಿಸಿಲ್ ಒಂಜಿ ಪಾಡ್ರೆ ಬೈದಿತ್ತು ನಾವು ಜೋರು ವಿಸಿಲ್ಲ ಪಾಡ್ದು ಎಂಜಾಯ್ ಮಾಡ್ತಿದ್ದಲ್ಲಿ. ಕೆಲವೊಂದು ಮೂವೀಸ್ ಹೀರೋ ನಕಲ್ನ ಡೈಲಾಗ್ ಅಂಚನೆ ಮಸ್ತ್ ಶೋಕ ಪುನಃ. ಸೊ ಈ ಮೂವಿಡ್ಲ ಅಂಚನೆ ಇತ್ತು ಡೈಲಾಗ್ಸ್ ಪೂರ ಮಸ್ತ್ ಎಡ್ಡೆ ಇತ್ತು ಆ್ಯಂಡ್ ಆಯ್ನ ವಾಕಿಂಗ್ ಸ್ಟೈಲ್ ತೂಪುನ ಸ್ಟೈಲ್ ಮಾತ ಶೋಕ್ ಇತ್ತು. ಬುಕ್ಕ ಹೀರೋಯಿಂದ ಒಂಜಿ ಒಂದೇ ಬರ್ತು ಪಣ ಕೆಲವು ಒಂಜಿ ಆಲ್ಮೋಸ್ಟ್ ನಾನು ಒಂಜಿ 1 hour ಉಪ್ಪುನಗದಾದನ ಹೀರೋಯಿನ್ ಆತ ಪಾತಿರ್ ಚಿರಕುಲು ಲುಕ್ ಕೂಡ ತಗೊಂಡು ನಾವು ಪೂರ ಮಸ್ತ್ ಖುಷಿ ಆನೆಂಕು. ಮೂವಿ ವಾಸ್ ವೆರಿ ನೈಸ್ ಬಟ್ ಲಾಸ್ಟೆಡ್ ಮಾತ್ರ ದಾದಾ ಅಂತ ಅನ್ಪುಜಿ. ಸೊ ನಿಕುಲ್ ಮೂವಿ ತೂದಿತ್ತು ಜಡ ಪ್ಲೀಸ್ ಪೋದು ಮೂವಿನ್ ತುಲೆ ಇಟ್ ಇಸ್ ವೆರಿ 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 ನೈಸ್. ಐ ಹೋಪ್ ನಿಕಲಿಗೆ ಮಾತರಿಗ್ಲ ಅವು ಯು ವುಡ್ ಲೈಕ್ ಇಟ್ ನಿಕಲಿಗೆ ಇಷ್ಟ ಅವ ಆ ಮೂವಿನೇ. ಸೊ ತೂದಿತ್ತು ಜಡ ಪ್ಲೀಸ್ ತುಲೆ ಪಾರ್ಟ್ 1 ತೂತು ಜರ್ಪಣ ಪಾರ್ಟ್ 1 ತುದು ಪಾರ್ಟ್ 2 ತುಲೆ ಪಾರ್ಟ್ 1 ಪ್ರೈಮರಿ ಉಂಡು ಅವು ತೂದು ಬೊಕ್ಕ ಥಿಯೇಟರ್ ಹೋಗ್ಬೋದು ಪಾರ್ಟ್ 2ಲ ತುಲೆ. ಮೂವಿ ವಾಸ್ ವಾವ್ ದ ಲೆಕ್ಕ ಇತ್ತು ಪಿರಲ ಒಂಜಿ 2 ಸಲ ತೋಲಿ ಮಸ್ತ್ ಖುಷಿ ಅಂಡ್ ಫೈಟಿಂಗ್ ಸೀನ್ಸ್ boka and her dialogues and her look and her walking style everything was nice perfect hero. Okay wait okay sorry era battile kaana ancha adu rapp onji potu on bate ella it was just my imagination. Okay KGF da bagge panondittete. So movie was extraordinary. Hero was superb, heroine was also superb. heroine ankle na urdalu. Okay undu KGF movie da bagge KGF movie popuna wo plans la ittu jave we just normal ade Ingul city center poya inchene tirgondu punaga mittu 4th floor ponaga city center potin pandete 4th floor ponaga pura poster pura tunaga bete movie da ase. So inchana KGF ತೂದಿತ್ತಿಜ ಪಾರ್ಟ್ 2 1 ತು ಇವೊಕ್ಕ 2 ತೂಡೈತೆ. ಸೊ ಸಡನ್ ಆದ ಪ್ಲಾನ್ ಮಂತದ್ದು ಸಡನ್ ಆದ ಟಿಕೆಟ್ಸ್ ದಿತ್ತದು ಇಂಕುಲ್ ಪೋಯಿನಿ ಬಂಜಿಗ್ಲ ದಾಲ ತಿಂದಿತ್ತಿಜ. ಸೊ ಯಾಂಗ್ಲ ಶ್ರಾವ್ಯಲ ಪೋದು ಬೊಕ್ಕ ತನಿಷ್ ಖಾಲಿ ಒಂಜಿ ಐಸ್ ಕ್ರೀಮ್ ತಿಂಡೆ ಬೊಕ್ಕ ಯಾಂಗ್ಲ ಶ್ರಾವ್ಯಲ ಪೋದು ಪಫ್ ತಿಂಡ ಐನ ಹಸ್ಬೆಂಡ್ ಏಪಲ ಶವರ್ಮ ತಿನ್ಪುಜಿರು ಬಟ್ ಒಂಜಿ ಕಡೆ ಪೋದು ಶವರ್ಮ ತಿಂದದ್ದು ಬೊಕ್ಕ ಬೇಗ ಒಂಜಿ ಮೋಮೋಸ್ ದೆತ್ತೊಂದು ಶೇರ್ ಮಂತ್ ತಿಂದು ಫೈನಲಿ ಮೂವಿ ತೂದ್ ಬತ್ತ. ಇಟ್ ವಾಸ್ ಆಲ್ ಸಡನ್ ಪ್ಲಾನ್ ಯಾನೆ ಎನ್ನಿದಿನ ಇಜಿ ಸಿಟಿ ಸೆಂಟರ್ ಪೋಪ್ನಾಗಲ ಗೊತ್ತುಜಿ KGF ಮೂವಿ ತೂಪೆ ಅಂದು. ಸೊ ಫೈನಲಿ ಐ ಸೋ ನಿಕೋಲ ತೂಲ್ ಎಪ್ಪೋದು ಮಿಸ್ ಮನ್ಪುಜಿ. ಸೊ ದಿಸ್ ವಾಸ್ ಸಂಡೇ ಈವ್ನಿಂಗ್ ನೈಟ್ ಆ್ಯಂಡ್ ಮಂಡೇ ವಾಸ್ ಅ ನಾರ್ಮಲ್ ಡೇ ಟ್ಯೂಸ್ಡೇ ವಾಸ್ ಆಲ್ಸೋ ನಾರ್ಮಲ್ ಡೇ ಇನ್ನಿಲ್ಲ ನಾರ್ಮಲ್ ಡೇ ಲಕ್ಕುನು ಅವು ಒಂದು ಬೆಲೆ ಮನ್ಪುನು ಅವೇ ಅಪ್ಪನು. ಸೊ ತನೀಶ್ಗೂ ನಾನು ಒಂದೇ ದಿನ ಸ್ಕೂಲ್ ಸ್ಟಾರ್ಟ್ ಅಪ್ಪನು June 1st ಹಿಡ್ದು. ಸೊ ಸ್ಲೋಲಿ ಟೆಕ್ಸ್ಟ್ ಬುಕ್ ಪೂರ ಓಪನ್ ಮಂತದ್ದು ಆಯ್ನ ಒಂಚೂರೆ ರೀಡಿಂಗ್ ಸ್ಟಾರ್ಟ್ ಮಂತದ್ದು. ನನ್ನ ಶಾಲೆ ಸ್ಟಾರ್ಟ್ ಅಲ್ಲಿ ಫುಲ್ ಬ್ಯುಸಿ ಆಪು ನಾನು ಹಾರ್ಲಿ ಏತು ಒಂಜಿ 12 to 13 days ಹಾಲಿಡೇ ಉಂಡು
ಆತೆ ಬೊಕ್ಕ ರಜೆ ಮುಗಿನ್ ಮಾರ್ರೆ ಬೊಕ್ಕ ಪಿರ ಶಾಲೆ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಪಿರ ಬಿಸಿ ಸ್ಕೆಡ್ಯೂಲ್ ಓಕೆ ಒಂಜಿ ಸ್ಪೆಷಲ್ ಇತ್ತಿನ ಸಂಡೇ ಹಿಡಿದು ದಾದಪಣ್ಣ ಬರ್ಸ ಒಂಜಿ ಬರೋದುಂಡು ಸೊ ತಂಪು ತಂಪು ಕೂಲ್ ಆತತ್ತು ಒಂಚೂರು ನಾರ್ಮಲ್ ಅದು ನಮಕ್ ಬದುಕೊಲಿ ಬಂದ್ಪುನಾಲೆಕೊಂಡು ರೈನ್ ಸ್ಟಾರ್ಟ್ ಆತುಂಡು ಬರ್ಸ ಬರೋದುಂಡು ಸೊ ಬರಡೆ ನನಲ ಒಂತೆ ತಂಪ ಅವಡ್ ಭೂಮಿ ಬೊಕ್ಕ ದಾಲ ಇಜ್ಜಿ ಬೊಕ್ಕ ಒಂಜಿ ವಿಷಯ ಪನ್ನಾರೆ ಉಂಡು ದಾದಪಣ್ಣ ನಿಕುಲು ಏಪಾಂಡುಲ ಸೈಕಲ್ ಸರ್ಕಸ್ ನ ತೂತರ ಯಾನಂತೂ ತುಜೆ ನ ಲೈಫ್ ಫಸ್ಟ್ ಟೈಮ್ ತೂನಿ ಸೈಕಲ್ ಸರ್ಕಸ್ ಒಂಜಿ ಸಲ ಲೈಫ್ ಪೋತೆ ಮದ್ಮೆ ಆಯ್ ಬುಕ್ಕ ಹಿಂಗೆ ಗೊತ್ತುಜಿ ಎಲ್ಲೇ ಮಿನಿ ಪೊಪ್ಪ ಕೊನೆದರ ಹಿಂಗೆ ಕೋಲ ನೆನಪಿಜಿ ಸರ್ಕಸ್ ಪೋತಿನ ಬಟ್ ಮದ್ಮೆ ಆಯ್ ಬುಕ್ಕ ರಟ್ಟು ಸಲ ಪೋತೆ ನಾರ್ಮಲ್ ಸರ್ಕಸ್ ಗೊತ್ತಿರತ್ತೆ ಸರ್ಕಸ್ ಪನ್ಪೇರತ್ತೆ ಐಕ್ ಪೋತೆ ಮದ್ಮೆ ಆಯ್ ಬುಕ್ಕ ರಟ್ಟು ಸಲ ಪೋತೆ ಸರ್ಕಸ್ ಹೋತೆ ಬಟ್ ಐಟಲ ಪಿರೋಂಜಿ ಸೈಕಲ್ ಸರ್ಕಸ್ ಲ ಉಂಡು ಅಂತ ಗೊತ್ತಿತ್ತುಜಿ ಹಿಂಗೆ ಫಸ್ಟ್ ಟೈಮ್ ತೂನಿ ಇಡೀ ದಿನ ಸೈಕಲ್ ಸರ್ಕಸ್ ಹಿಡಿತೀನಿ ಅಯ್ಯೋರಿ ಇಡೀ ದಿನ ಜೆಪ್ಪುನ್ಲ ಐಟೆ ಇಡೀ ದಿನ ಸೈಕಲ್ ಬಿಡೊಂದು ಉಪ್ಪೇರು ಇಡೀ ದಿನ ಹೆಂಚ ಬಿಟ್ಪೇರ ಗೊತ್ತುಜಿ ಎನ್ನ ಲೈಫ್ ಫಸ್ಟ್ ಟೈಮ್ ತೋತೀನಿ ಸೊ ಐತ ಕೆಲವೊಂಜಿ ಲಾಸ್ಟ್ ಡೇದ ಕೆಲವೊಂಜಿ ವಿಡಿಯೋನು ಕ್ಯಾಪ್ಚರ್ ಮಾಡ್ತಿದ್ದೆ ಪ್ಲೀಸ್ ನಿಕುಲ್ ಮಿಸ್ ಮನ್ಪಂದೆ ತೂ ಓಡು ದಯಪಂಡ ಇಟ್ ಇಸ್ ವೆರಿ ನೈಸ್ ಅಕುಲ್ ಏತ್ ಹಾರ್ಡ್ ವರ್ಕ್ ಮನ್ಪೇರು ಆ ಸರ್ಕಸ್ಗೋಸ್ಕರ ಆ್ಯಂಡ್ ಪಾಪ ಅಕುಲ್ ಮಸ್ತ್ ಅಕಲ್ನ ಎಫರ್ಟ್ಸ್ ಮಸ್ತ್ ಉಪ್ಪುಂಡಾಯ್ತು ಸೊ ಅವು ಕ್ಲಿಪ್ಪಿಂಗ್ಸ್ನ ತೂಲೆ ಅವು ಪೂರ ಸೈಕಲ್ ಸರ್ಕಸ್ ಕೆಲವೊಂಜಿ ಕ್ಲಿಪ್ಪಿಂಗ್ಸ್ ತೂದು ಅಡಿಗೆ ವ್ಲಾಗ್ಲ ಎಂಡ್ ಆಪುನು ಯಾನಿಕಲೆ ಪಿರ ಪಾತೆರೆ ತಿಕ್ಕುನು ನೆಕ್ಸ್ಟ್ ವ್ಲಾಗ್ ರಿಸೆಪ್ಷನ್ ದ ವ್ಲಾಗ್ ಗೊತ್ತುಜಿ ಬಟ್ ಲೆಟ್ ಸಿ ಐ ಹೋಪ್ ರಿಸೆಪ್ಷನ್ ವ್ಲಾಗೆ ಪಾಡ್ವೆ ಅಂದೆನ್ನದೆ ಸೊ ಪ್ರೀತಿ ಹೆಂಗೋಸ್ಕರ ಮಾತೆಲ್ಲ ಕಾತೊಂದುಪ್ಲೆ ಪಿರ ತಿಕ್ಕು ಆಯ್ನಾತು ಬೇಕು ಒಂಜಿ ಬ್ಯೂಟಿಫುಲ್ ವ್ಲಾಗ್ ತೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಮಾತ್ರೆಗ್ಲ ನಿಕಲ್ಲ ಫ್ಯಾಮಿಲಿ ದಕ್ಕಲೆಗ್ ಫ್ರೆಂಡ್ಸ್ಗೆ ಮಾತ್ರೆಗ್ಲೇನ ವಿಡಿಯೋಸ್ನ ಶೇರ್ ಮನ್ಪುಲೆ ಲಾಟ್ಸ್ ಆಫ್ ಲವ್ ಈ ಸೈಕಲ್ ಸರ್ಕಸ್ ಖಾಲಿ ಸ್ಟಂಟ್ಸ್ ಮಾತ್ರ ಇತ್ತು ಜಿ ಸ್ಟಂಟ್ಸ್ ನಡು ಕೆಲವೊಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತು ಸೊ ಯಾನಿಕಲಿಗೆ ಇತ್ತು ಈ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೋಚ್ಪಾವಿತ್ತುಲೆ ಬಟ್ ಲೈಟ್ ಒಂಚೂರು ಅಡ್ಡ ಉಂಟು ದಾದ ಮನ್ಪುಂಡು ಫುಲ್ ಟ್ಯೂಬ್ ಲೈಟ್ ಪಾಡ್ದಿರತ್ತೆ ಅವು ಲೈಟ್ ಅಡ್ಡ ಬರೋದಿತ್ತು ಬಟ್ ನಿಕುಲ್ ಒಂಚೂರು ಜಸ್ಟ್ ಫಾರ್ ಫ್ಯೂ ಸೆಕೆಂಡ್ಸ್ ಮೊಕಲ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೂಲೆ ಅವೆ ಸೈಕಲ್ ಸರ್ಕಸ್ ಆಕ್ಚುಲಿ ಸ್ಟಾರ್ಟ್ ಆದ ಒಂಜಿ 8 days 10 days ದಾದನ ಆತನು ಸೊ ಒಂದು ಲಾಸ್ಟ್ ಡೇ ದಾದ ಮನ್ಫೇರು ಪಂಡ ಕೆಲವು ಪೂರ ಅಕಲ್ನ ಪ್ರೊಸೀಜರ್ ಉಂಡು ಸೊ ಪೂರ ಪ್ರೊಸೀಜರ್ ನಕುಲ್ ಮಲ್ತದೆ ಅವು ಸೈಕಲ್ ಸರ್ಕಸ್ ನ ಎಂಡ್ ಮನ್ಪೊಡು ಸೊ ಇತ್ತೆ ದಾದ ಪ್ರೊಸೀಜರ್ ಆಯ್ನಿ ಪಂಡ ಲಾಸ್ಟ್ ಡೇ ಆಯ್ನ ಕಾರಣ ಅರೇನ್ ಸೈಕಲ್ ಹಿಡಿದು ಜಪ್ಡಾವ್ಡು ಆರ್ ಈತ್ ದಿನ ಸೈಕಲ್ ಡೇ ಇತ್ತೆ ಇಡೀ ದಿನ ಸೊ ಅನ್ಶಾದು ಸೈಕಲ್ ಡೇ ಮಾತಿರ್ಲ ಸೇರಿದು ಜಪ್ಡಾಯರು ಓ ಊರಿಗೆ ಪೋಪೇರು ಅಥವಾ ಓ ಏರಿಯಾಕ್ ಪೋಪೇರು ಅಲ್ಪ ಇತ್ತಿನಂಚಿನ ಗಣ್ಯ ವ್ಯಕ್ತಿನ ಕಲೆಯಲ್ಲಿ ಲೆಪ್ಪೇರು ಸೊ ಅಕುಲ್ ಪೂರ ಸೇರ್ದು ಅರೇನ್ ಫೈನಲಿ ಸೈಕಲ್ ಹಿಡಿದು ಜಪ್ಡಾಯರು ಸೊ ಇತ್ತೆ ದಾದ ಒಂದುಂಡು ಪಂಡ ಅರೇನ್ ಜಪ್ಡಾದೇರಿ ಟೇಬಲ್ ದ ಮಿತ್ತು ಜಪ್ಡಾದ ಆರ್ನ ಚೆಸ್ಟ್ ದ ಮಿತ್ತು ಒಂಜಾತ್ ಟ್ಯೂಬ್ ಲೈಟ್ಸ್ ತೀದು ಐತ ಮಿತ್ತು ರುಬ್ಬುನ ಕಲ್ಲುಂಡತ್ತೆ ಮಲ್ಲ ಮಸ್ತ್ ದುಂಡ ಇತ್ತು ನಾಂದು ಅವೇನು ದೀದು ಐತ ಮಿತ್ತು ಲಾಕಿದು ಟ್ಯೂಬ್ ಲೈಟ್ನ ಬುಡತ್ತೇರು ಸೊ ಅವ್ ಪುಡಾಪುನಾಗ ಆಯ್ತ ಶಬ್ದ ನಿಕುಲಿತೆ ಕೇನೋಡಿ ಅನಿತೆ ಲಾಸ್ಟ್ ಪಾರ್ವೆ ತೂಲೆ ಬೊಕ್ಕ ಪುಡತದು ಪಿರ ಐಕ್ ತೂಲೆ ದಾದ ಮಂತೊಂದುಲ್ಲೆರಂದು ಆರು ಪೂರ ಆದು ಲಕ್ಕಿ ಬೊಕ್ಕ ನಿಕುಲು ಅಬ್ಸರ್ವ್ ಮನ್ಪುಲೈತೆ ವಿಡಿಯೋ ಆರ್ ಕೈ ಮುಗ್ಗಿನ ವಿಡಿಯೋ ಪಾಡುವೆ ಆರ್ನ ಕೆಕ್ಕಿಲಿಡು ಬೆರಿಟ್ಟು ಪೂರ ಬ್ಲಡ್ ಇತ್ತು ಇಟ್ ವಾಸ್ ರಿಯಲಿ ಹಾರ್ಡ್ ವರ್ಕಿಂಗ್ ಆರ್ನ ಕಷ್ಟ ಮಸ್ತ್ ಉಂಡು ಈತು ಪೂರ ಆರು ಏತ್ ಎಫರ್ಟ್ ಪಾರ್ದು ಈ ಸೈಕಲ್ ಸರ್ಕಸ್ ನ ಸಕ್ಸಸ್ಫುಲ್ ಮಂತದೇರು ಮಸ್ತ್ ಬೇಜಾರ ಒಂದಿತ್ತು ನಾರೇನ್ ತೂನಾಗ ಸೊ ಕಾಸ್ ಕೊರ್ಪುನ ಪ್ರೊಸೀಜರ್ಲ ಉಂಡು ಪೂರ ಸ್ಟಂಟ್ಸ್ ಎವ್ರಿ ಸ್ಟಂಟ್ ಆಯ್ಬೊಕ್ಕ ಅಕುಲ್ ಕೊಡೆ ಪತ್ತೊಂದು ಬರ್ಪೇರು ಸುತ್ತ ಜನಕುಲ್ನ ಸುತ್ತ ಅಪಗ ಜನಕುಲ್ ಅಕಲಿಗೆ ಏತ್ ಆಪುಂಡು ಆತು ಕಾಸ್ನ ಪಾಡೊಂದಿತ್ತೇರು ಸೊ ಇತ್ತೆ ಪಾಡ್ವೆ ತೂಲೆ ಪೂಡ ತಿನ್ನ ಕ್ಲಿಪ್ಪಿಂಗ್
and this is very last procedure. Cycle circus end anaga ಒಂಜಿ ಪ್ರೊಸೀಜರ್ ಮಲ್ತದೆ ಮನ್ಫೇರ್ಗೆ ಹೆಂಗ್ ಗೊತ್ತಿತ್ತಜಿ ಅಲ್ಲ ವೆರಿ ಫಸ್ಟ್ ಟೈಮ್ ತೂಂದುಪುನು ಇತ್ತದಾದ ಒಂದು ನಿಕು ತೂಂದುಲ್ಲರತೆ ಎಸ್ ಅರೇನು ಜೀವಂತ ಸಮಾಧಿ ಮಲ್ತೊಂದುಲ್ಲೆರೆ. ಸೊ ನೆಕ್ಸ್ಟ್ ದಾದ ಪೂರ ಆಪುಂಡು ಯಾನಿಕಲೆ ತನ್ಪೆ ಅಂಡ್ ನಿಕುಲ ತೂವೊಂದು ಪೋಲೆ. ನೆಕ್ಸ್ಟ್ ಆದ ಪಂಡ ಐತೊಲೈ ಪೋಯಿರತೆ ಆರು ಐತೊಲೈ ಪೋಯಿ ಬೊಕ್ಕ ಮಟ ಮಣ್ಣು ಪೂರ ಮುಚ್ಚಿ ಬೊಕ್ಕ ಐತ ಮಿತ್ತು ಒಣ ಹೊಲ್ಲೋದಿದ ಐಕು ತೂಪತ್ತಾದ್ ಬಿಟ್ಪೇರು ಇಂಚ ಆರ ಆ ಮಣ್ಣುದೊಲೈಡು ಎಕ್ಸಾಕ್ಟ್ಲಿ ಒಂಜಿ 21 minutes ದಾದನ ಇತ್ತೇವೆ ವಾಯ್ ಬೊಕ್ಕ ಅರ್ಪಿದಾಯ್ ಬರ್ಪೇರು. ಸೊ ನೆಕ್ಸ್ಟ್ ಈ 21 minutes ಇರ್ದಾದ ಅಪ್ಪನ್ ಗೊತ್ತುಂಡ ಐತೆ ತೂಪತ್ತೊಂದು ಉಂಡತೆ ತೂ ಒಣ ಹುಲ್ಲುದ ತೂ ಪಾಡ್ದಿರತ್ತೆ ಐತ ಮಿತ್ತು ಸಾರಿ ಪೂರ ತೆಕ್ಕಿ ಬೊಕ್ಕ ನೆಕ್ಸ್ಟ್ ಆದ ಮನ್ಫೇರು ಪಂಡ ಐತ ಮಿತ್ತು ಒಂಜಿ ಕುಂಟು ಪಾಡ್ಬೇರು ಕುಂಟು ಪಾಡ್ದು ಅಕ್ಕುಲ್ ಮೈಕಡ್ ಅನೌನ್ಸ್ ಮಂತೊಂದಿತ್ತೇರು ನಿಕಲಿಗೆ ಏತ್ ಹೆಲ್ಪ್ ಆಪುಂಡು ಆತು ಬತ್ತದು ಒಂದ್ ಚೂರು ಹಾಕುಂಟುದ ಮಿತ್ ಕಾಸ್ ಪಾಡ್ಲೆ ಅಂಡ್ ಐಕ್ ಪಾಡಿನ ಕಾಸ್ ಪೂರ ಶೇರ್ ಆರೆ ಹೆಚ್ಚಿಗೆ ಅವು ಅರೆಗೆ ಆ ಮಣ್ಣುದೊಲ ಉಳ್ಳಿರತ್ತೆ ಜೀವಂತ ಸಮಾಧಿ ಆತಿರತ್ತೆ ಅರೆಗೆ ಅಂತ ಪಂಡಿರು. ಸೊ ಜನಕ್ಲಿಗೆ ಏತ್ ಹೆಲ್ಪ್ ಆಪುಂಡು ಆತು ಪೂರ ಪೋದು ಅಕ್ಕಲ್ನ ಕೈಡ್ದ ಐನಂಚಿನ ಒಂಜಿ ಸಹಾಯ ಮಲ್ತೇರು. ಸೊ ಪೂರ ಕಾಸ್ ಅರೆಗೆ ತಿಕ್ಕಂಡು ಸೊ ಇತ್ತೆ ಕರೆಕ್ಟ್ ಆದ ಒಂಜಿ 21 minutes ಆತಂಡು ಆರ್ ಪಿದಾಯ್ ಬರ್ಪೇರು ಆಡಿಗೆ ಸೈಕಲ್ ಸರ್ಕಸ್ ದಿ ಎಂಡ್ ಮುಗ್ಯುಡು ನನ್ನ ಅಕ್ಕಲು ಬೇತೆ ಊರಿಗೆ ಪೋದು ಅಕ್ಕಲ್ನ ಸೈಕಲ್ ಸರ್ಕಸ್ ಸೇಮ್ ಮುಂದೆನೆ ಮನ್ಫೇರು. ಸೊ ಎಂಕಲ್ನ ಕದ್ರಿದ ಸೈಕಲ್ ಸರ್ಕಸ್ ಸಕ್ಸಸ್ಫುಲಿ ಸಕ್ಸಸ್ ಆಂಡು ಸೊ ಆರು ಫೈನಲಿ ದಿ ಎಂಡ್ ಮಂತೀರ ಆ ರೀತಿ ಪಿದಾಯ್ ಬರ್ಪೇರು ತುಳೆ ಮಾತಿರ್ಲ.